ಮಾತೆರೆಗ್ಲಾ ಸೊಲ್ಮೆಲು. ಯಾನ್ ನಿಕ್ಲೆನ ಮೋಕೆದ ತುಳುವಪ್ಪೆ ಬಾಲೆ ವಿಜಯ ತೀರ್ಥ ಪೊಳಲಿ. ನಮ್ಮ ತುಳುನಾಡು ಜಾನಪದ ಸಂಸ್ಕೃತಿ ಪರಪೋಕು ಪರತಿರಿತ ಪೊರ್ಲ ಬೂಡು. ತುಳುನಾಡೊರ್ಮೆ ಗೌಜಿ ಗಮ್ಮತ್ತುಡು ನಡತೊಂದಿತ್ತಿನ ಕೋಲ ನೇಮ ಅಂಕ ಆಯನ ಮೆಚ್ಚಿ ಬಂಡಿ ಆಟ ಕೂಟದ ಪೊರ್ಲ ಮಿನದನಕ್ ಪತ್ತನಾಜದಾನಿ ಮೂಗಿತಲದ ಗಡುದೀದ್ ತುಳುವ ಜನಕುಲು ಬೆಳ್ಳತ್ತ ಬೆನ್ನಿದಂಚಿ ಪಜ್ಜೆ ದೀತೆರ್. ಕಾರ್ತೆಲ್ ತಿಂಗೊಲ್ ಕರಿದ್ ಆಟಿ ತಿಂಗೊಲ್ ಬೈದ್ಂಡ್. ಆಟಿಡ್ ಕೀರ್ ಕಟ್ದ್ ಬರ್ಪಿನ ಬರ್ಸಗ್ ತಾರು ಸುದೆ ತನ್ನ ತೋಡು ಕೆದು ಪನ್ನೆಲು ಎರ್ಕದ್ ತಮೆಲೊಂದುಂಡು. ಗಾಳಿ ಬೊಳ್ಳ ಬರ್ಸಗ್ ಜಾಲ್ಗ್ ಕಾರ್ ಪಾಡುಲಕ ಇಜ್ಜಿ. ಜಡಿಗುತ್ತುನ ಬರ್ಸಗ್ ಇಲ್ಲ್ ತೋರುಲಗ ತಾರೆದ ಮರತ ಒಲಿ ದೀದ್ ಆಟಿ ಆಡೊಂದು ಪೋಪುಂಡ್ಗೆ. ಆಟಿ ತೊಡು ಬಡೋದ ತಿಂಗೊಲ್ಗೆ. ಇಂಚಿತ್ತಿನ ಈ ಪೊರ್ತುಡು ನಮ್ಮ ಹಿರಿಯಕುಲು ಬಡಪತ್ತ್ದ ಬಡವುದ ಬೇನೆಗ್ ದೊಡ್ಡ ಕಿರ್ಮುನ ಕಂಡೆ ಒಕ್ಕೊಂದು ಬದುಕೊಂದು ಕೇನೆ ಕಿರಂಗ್ ಪೆಲಕಾಯಿ ಪಿಜಕಾಯಿ ಪತ್ರಡ್ಡೆ ತಿಮರದ ಚಟ್ನಿ ತೇಡ್ಲೆ ತೊಜಂಕ್ ಕನಿಲೆ ಸಾಂತಾನಿ ಉಂದೆನ್ ಮಾತ ತಿಂದದ್ ಕಾಲ ಕರಿತೊಂದಿತ್ತೆರ್ಗೆ ನಮ್ಮ ಹಿರಿಯಕುಲು. ಆಟಿ ಅಮಾವಾಸ್ಯೆ ಪಂಡ ಅವು ನಮ್ಮ ತುಳುವೆರೆಗ್ ಸುರೂತ್ತ ಪರ್ಬ. ಸಾರತ್ತೊಂಜಿ ಮರ್ದ್ ಸೇರ್ನ ಮರತ್ತ ಮುದೆಲ್ಡ್ ಆಟಿ ಅಮಾವಾಸ್ಯೆದ ದುಮ್ನಾನಿ ಬೊಲ್ಲು ಕಲ್ಲ್ ದೀದ್ ಎಲ್ಲೆ ಯಾನ್ ಬರ್ಪೆ ಎಲ್ಲೆ ಎಡ್ಡೆಂತಿನ ಮರ್ದ್ ಕೊರ್ಲ ಪಂಡ್ದ್ ಪಾಲೆದ ಮರಕ್ ಪುಡ್ಯಾರ್ದ್ ಬರೊಂದಿತ್ತೆರ್. ಅಂಚಾದ್ ಮನದಾನಿ ಪೋದು ಪಾಲೆದ ಕಿತ್ತೆ ಕನತ್ದ್ ಅವೆನ್ ಕಲ್ಲ್ಡ್ ಗುದು ಐತ ರಸ ಪುಂಟುದು ಐಕ್ ಎಡ್ಡೆ ಮುಂಚಿ ಪಾಡ್ದ್ ಉಡಲ್ಗೊಂಜಿ ಕೈಪೆದ ಕಸಾಯ ಮಲ್ತ್ ಬೆಲ್ಲ ತುಚ್ಚಿದ್ ಪರೊಂದಿತ್ತೆರ್. ಅಂಚನೆ ಮೆತ್ತಿದ ಗಂಜಿ ಉಡಲ್ಗ್ ಉಲ್ಲಾಸ ಆವೊಂದಿತ್ತ್ಂಡ್. ಆಟಿ ತಿಂಗೊಲ್ ಪಂಡ ಅವು ಬೆನ್ನೆದ ಬೇಲೆ ಮುಗಿತ್ ಪುರ್ಸೋತುಡು ಇಪ್ಪುನ ಪೊರ್ತು. ಪಿದಯಿ ಪೋಯೆರೆ ಬರ್ಸ ಬುಡ್ಪುಜಿ. ಅಂಚಿತ್ತಿನ ಆ ಪೊರ್ತುಡು ಅಟ್ಟೊಡಿತ್ತಿನ ಚೆನ್ನೆ ಮನೆ ಜೋಡು ಪೆರ್ಗೆ ಪುಂಕುರುದ ಕಾಯಿ ದೊಟ್ಟು ಗೊಬ್ಬೊಂದು ಕಾಲ ಕರಿತೊಂದಿತ್ತೆರ್ಗೆ ನಮ್ಮ ಹಿರಿಯಕುಲು. ಆಟಿ ತಿಂಗೊಲ್ ಪಂಡವು ಊರುದ ಮಾರಿ ಕಲಿಪೆರೆ ನಮ್ಮ ಊರುದ ಬುಲ್ಲೆ ಸೆಲ್ಲೆ ಎರ್ಕಾರೆ ಕಂಚಿ ಕೈ ಕಂಚಿಲಿನ ಮಾರ್ ಬೈದಿನ ಮಾರಿ ಕುತ್ತ ಗಿಡಪೆರೆ ಆಟಿ ಕಳಂಚೆ ಮೊನೆಗೊಂಜಿ ಕೆಂಪುದ ಅರ್ದಲೆ ಪಾಡ್ದ್ ತನ್ನೆ ಪಾಲ್ ತಾಲೆ ಮರತ ಪನ್ನೆ ತೆತ್ರ ಕೈಟ್ ಪತ್ತೊಂದು ಪುಗೆಳ್ಳೊಂಜಿ ಜೋಳಿಗೆ ಪಾಡೊಂದು ಅಂಚನೆ ತೆಂಬರದ ಸ್ವರಟ್ ಊರುದ ಮಾರಿ ಕೊನೊವೊಂದು ತಡ್ಪೆಡ್ ಅರಿ ತಾರೈ ಮುಂಚಿ ಸಾಂತಾನಿ ಮಂಚಲ್ದ ಕೋಡು ಕೊರ್ಪುನ ಕಟ್ಟ್ ಕಟ್ಟಲೆಲ ಉಂಡು.